ತೆತ್ತಿ ಬುರ್ಜಿ ಸೂಪರ್ ಆಪುಂಡು ಗೈಸ್. ಚೂರಿಯ ಉಪ್ಪಿಯ ಉಪ್ಪಿಯ. ಹ್ಞೂ, ಯೋ ತಿಳ್ಕೊಂಡ ನಂಜಿ ಮಾಡು ದಪ್ಪ ಗ್ಯಾಸ್ ಅದೇ ಗೈಸ್, ಅನ್ನ ಆತೆ. ಚಮಚ ಚಮಚ ಕೊಟ್ಟು ಕೇಳಿದ್ರು. ಚಮಚ ಏನು ಫಸ್ಟ್ ಚಮಚ. ಹಾಂ, ಯಾವ ಯಾವ ಗೈಸ್ ನಾಡು ಗೈಸ್, ತೆತ್ತಿ ಬುರ್ಜಿ ರೆಡಿ ಆಂಡ್. ಫಸ್ಟ್ ನಮ್ಮ ಟೇಸ್ಟ್ ಉಂಟು ಗೈಸ್, ನಮ್ಮ ನಮ್ಮ ಟೇಸ್ಟ್ ಬಾ. ಹ್ಞೂ ಹ್ಞೂ. ಯಾವಂತ ನಂಚಿರಕ. ಇಂಚಿ ಪಾತ ಪಡದೆ ಬಲ ಇಂಚಿ ಬಲ. ಚೀಸ್. ಉಂಟು. ಚೀಸ್. ಸರಿ ಗೈಸ್, ನಾನು ಒಣ ಸಾಂಬ್ರಿ ನುಪ್ಪು ಉಂಟು ಎನ್ನ. ನಾನು ಪುರಾಣ ಬಲ ಸುಟ್ಟು. ಹ್ಞೂ, ಸರಿ, ಉಂಟು. Bye guys. Bye bye. So guys, welcome back to my YouTube channel. ತೋಲೆ ಬಲ್ಪಾತೇನೆ ಬಲ್ಪಾದೆ ಸೂಯಿ ಮಿತ್ತ ಬೈದಿ ಎಂಗಳ ಚಾಂಡ್ ಎಂಗಳ ಹಾಕಿದ ನೀನು ಏನು ಮಾಡ್ತೆ? 7 ಗಂಟೆ ಕರೀತುಂಡು. ಏನೇನು ಮಾಡ್ತೆ? ಏನು ಮಂಟೆ ಆತನು ಏನು ಮಂಟೆ ಲಕ್ಕಿನಿ ಚಾಪರ್ನಿ ಪಿತಾಡ್ನಿ ನಂತರ ಅದೊಂದು ಪೋಯಿ ಇಂದ ಬಂದದ್ದು ಮಾರ್ಗ ಸೈಡ್ ರೈಲ್ ಪೋನಗ ಸಡನ್ ಪೋಲಂದು ರೈಲ್ ರೈಲ್ ರೈಲ್. ಏನ ಜಿಲ್ಲಡೆ ಬರ್ತದೆ. ಎಂಕ್ ಟ್ರೈನ್ ಅದ ಮೊಟ್ಟ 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 ಟ್ರೈನ್ ಉಂಡದು, ಟ್ರೈನ್ದ ಪಟ್ಟೆ ಉಂಡು. ಅಂಚೆ ಎಂಕ್ ಟ್ರೈನ್ ಟ್ರೈನ್ ಅಂತ ಅನ್ಕೊಂಡು ಅವಳ ಎಂಕ್ಲಿಗೆ ಸೌಂಡ್ ಮಾತ್ರ ಕೇಳಿ. ಅದೇ ಎಂಕ್ಲ ಇಲ್ಲದಡೆ ರೆಪ ನಾವು ದೂರ ತಾ. ಅಂಚ ಮುಲು ಎದುರುಡೆ ಉಂಡತ್ತ ಟ್ರೈನ್ದ ಪಟ್ಟೆ ಚೂರು ಬೋನ ಉಂಟು. ಸೊ ಗೈಸ್, ಇಂಗಳ ಫೋನ್ ಉಲ್ಲ ಕೊಯ್ಯರ ಕುಕ್ಕು ಬಿದ್ದು ದೋಂಟಿ ಒಟ್ಟಿಗೆ. ಬಟ್ ಇಲ್ಲ, ಸ್ಟೈಲ್ ಬರೋದು ದಾಲ ಕುಜ್ಜಲ್ ಮಾತ್ರ ಮಿತ್ತು ಕಟ್ಟು ಒಂಜಿಗೆ ಬಿತ್ತ ತಿಕ್ಕ ಬರ್ತಿ ಬಿಸಿ ಸಾಕಾಪುಂಡು. ದೊಂಬುಡು ತುಲೆ ದೊಂಬು ಮಸ್ತ್ ಉಂಡು ಗೈಸ್. ಅಂಚ ಅದು ಪೊಯ್ ನಮ್ಮ ಕುಪ್ಪದೊಟ್ಟಿಗೆ ತಿಕ್ಕಗೆತ್ತೆ ಅಲ್ಲಿ ಚೂರು ಮಿತ್ತು ಬತ್ತಿಚ್ಚ ವೀಡಿಯೋಸ್. ಎಸ್. ಲೈಕ್ಸ್ ತೋಜು ನಾನು ಗೈಸ್. ಈಗ ಕೋಡೆ ಬತ್ತ ರೋಡ್ ಒಂದು ವಿತ್ ಬ್ಯಾಕ್ ಸೈಡ್ ತೋಜುನ ಅಂತ ಅವ್ರು ರೋಡ್ ಎಣಿಕೆ ಬಂದದ ಕೋಡೆ. ಈಗ ಪಿರೋಜಿ ರಡ್ಡು ರೋಡ್ ಉಂಡು, ಆ ರಡ್ಡು ರೋಡ್ ಬರ್ತೀನಿ. ಬೊಕ್ಕೊಂಜಿ ಉಂಡು ಇಲ್ಲದ ಪಿರೋ ಸೈಡ್ ಬರ್ಪೂಜ ಅವ್ರು ತೋಟ ಬರೋದಿತ್ತಾರೆ ಗೈಸ್. ಅಂಚಾತ್ ಅಂಚಾತ್ ಗ್ರೌಂಡ್ ತಿಕ್ಕ ಗೈಸ್. ಇದು ಕ್ಯಾಮ್ರಾ ತೋಚ್ ಫಾಲೋಣ. ಗ್ರೌಂಡ್ ತಿಕ್ಕ ಕುಕ್ಕದ ಮರಂದುವೆ ಸಾಧಾರಣ ಮುರ ನೀವು ಕೊಯ್ತೇರಿಗೆ ಮಾತಾರಲ್ಲ. ಅಂಚ ಇತ್ತೆ ತಿಕ್ಕಂಡ ಪುಣ್ಯ ಅಂಕಲ್ಲ ಇಜ್ಜ ನಮ್ಮ ಪಾದ ಆದ್ರೆ ಕೆಲವು ಕುಕ್ಕದ ಮರ ಉಂಡು ಮುಗಿಯತ್ತಲ್ಲ. ಬೊಕ್ಕ ನೇರೋಳು ಇಜ್ಜಿ ಗೈಸ್. ನೇರೋಳು ನೇರೋದ ಮರ ಎತ್ತರ ಉಂಟು, ಹುಲ್ಲ ಹುಲ್ಲ ಉಂಡು ಎತ್ತಲ್ಲ. ಆತಿಚ್ಚಿ. ನೇರೋಳು ಇಜ್ಜ ಉಂಟು ಸರ್ತಿ. ಮರ ಆತಿಚ್ಚಿ. ನೇರೋಳು ಇಜ್ಜಿ ಸರ್ತಿ. ಸೊ ಗಾಯ್ಸ್, ರೈಲ ಬರ್ತದೆ ತಿಕ್ಕೊಂಡು ಎಂಕಲ್ ಗೊಬ್ಬರ ಗ್ರೌಂಡ್ ಒಂದು ಸರಲ್ ಕಾಕು ಪೂರ ಗೊಬ್ಬರ ತೂಪುನ್ ರೈಲ ಬಟ್ಟವಲ್. ವಾ ನಮ್ಮ ನೆಡು ಇಪ್ಪುನಿ. ಓಕೆ. ಉಂಡು ತಿರುಪು ತಿರುಪು ಉಂಡು ಇಜ್ಜಿನಾರಿದ್ದು ಉಂಡು ಕುಕ್ಕು ತಿರುಪು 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 ಉಂಡು ಕೈ ಕಡೆ ಯಾವ. ಕತ್ತಲ. ಉಂಡು. ಸೊ ಗಾಯ್ಸ್, ಇಪ್ಪ ಇಪ್ಪ ಇವ್ಡ್ತೆ road side, road side railway track ಉಡ್ತೆ ಮಾಂಗೆ ಕೊಯ್ಕೊಗುಂಡು ಎಡ್ಕೊಗುಂಡು ಕೊಯ್ಕೊಗುಂಡು ಎಲ್ಲ ಅದೇ ಬೇರೆ ಭಾಷೆಯಲ್ಲಿ. ಇಪ್ಪ ನಿಗಳ ಭಾಷೆ ನಂಗೆ അറിയില്ല ಮಲಯಾಳത്ത്. ತೆಲು ತೆಲು. ಹಾಂ, ತೆಲು ಗೈಸ್. ಅಂಚ ಅದು ದೆಪ್ಪುಗ ಒಂದೊಂದು ದಿಕ್ಕು ದಯ ಬಂದ ಒಂದು ದಿಕ್ಕನ ಯಾವ ದೋಂಟಿ ಜಾತದೆ. ಈಗ ದೋಂಟಿ ಚೇಂಜ್ ಆತದೆ ಗೈಸ್, ಮುರಂದಾತು ದೋಂಟಿ. ಬೂರು ಬೂರು ರಾಜಪ್ಪ. ओके गाइस, थोड़े बाद में हम मिलेंगे, है ना मम्मी? आहा, ये हुई ना बात. ಕೈ ತೊಟ್ಟಿದಿಲ್ಲ ಪೂರ देखो देखो गाइस. ಸುಳೆ ಸುಳೆ ಮೋನೆ ಬರುತ್ತೆ ಆಗುಲು. अरे बाप रे. ಮೋನೆ ಬಸ್ಸಾಗ ಕಿಂಬೇರೆ ಸುರು ಆಗುಲು. आपको ಪೂರ ಕುಕ್ಕು ಕೊಯ್ದಾದು ಏತ ಕುಕ್ಕು ಕೊಯ್ಯ ನಿಮಗೆ ಶೇರ್ ಮಲ್ಪ. ಓಕೆ, ಬೈ ಬಾಯ್. ನೀನು తెలుపు తెలుపుడు ಪೂರ ಕೊಯ್ದು ಮುಗಿದ ಮೈದುಡು. ಅಂಚ ಅದು ರೈಲ್ ಅರ್ತಿಗೆ ಗತ್ತಿಯೇ ಅಲ್ಲೇ ಪರ್ಮಿಷನ್ ಉಂಡು. ಇದು ಬರ್ತಾರೆ ಇಲ್ಲ. ಓಕೆ ಗಾಯ್ಸ್, ಬೈ ಬಾಯ್. ಇಂಕೋ ಇಪ್ಪ ಇಂಕಲು ಬೊಕ್ಕು ನಿಕ್ಲೆ ತಿಕ್ಕೋ. ತೂಳೆ ಒಂಜಿ ಜೊಂಕೆ ಉಂಡು ಕುಕ್ಕುದ. ಇದು ಪಾಂಡ ಏತು ಬರು ಗೊತ್ತಿಜಿ ಇದು ಪಾಡುವೆ ಗೈಸ್. ಬೂರುಂಟು ಅವಳು. ನಲ್ಲ ಉಂಡು ಅವಾಗ ಇದೆಲ್ಲ ಪಾಡುವೆ. ಅಯ್ಯಪ್ಪ ಅಬ್ಬಾ. ಆಮೇಟುಂಡು. ಆಮೇಲೆ ಗೆಲ್ಲಿಂದ ಇಪ್ಪುಜಿ ಎಂಕಲ್ಲಿ ದೋಂಟಿ ಗೈಸ್. ಬಣ್ಣ ಬಣ್ಣ ದೋಂಟಿ ಅನ್ಪುಡಿ ಎಣ್ಣೆ ಚಿಕ್ಕಮ್ಮನ ಕುಳ್ಳೆ ಅರತ ಉಪ್ಪದ್ರದ ಅಪ್ಪಳು ತುಂಬ ಸರಿ ಕೇಳ್ದಿಪ್ಪುನಿ ತಿಂದು. ಅಲೆ ಹುಲಿ ಅಡಿಗೆ ಕೊಲ್. ಹಾಂ, ಆಯ್ತು. ಆಮೇಲೆ ಒಂದಿತ್ತು. ಹ್ಞೂ, ಬೂರುಂಡು. ಊರುಂಡು ಅಂಚೆ ಗೆಲ್ಲಡು ಉಂಟು ಗೈಸ್. ಅಯ್ಯಪ್ಪ. ಬರ್ಸ ಊರ್ನಂಚ ಅವನು. ಸಾರಿ ಗೈಸ್, ನಾನು ಪಿಚ್ಚಿಕ ಯಾವ್ದು ಹಾಡನ್ನು ಗೊತ್ತೀರು ನನಗೆ ಒಂದು ಗುಲೋಡಿಯ. ಸರಿ ಗೈಸ್, ಪಿಜ್ಜಿಕ ಬೊಕ್ಕ ತಿಕ್ಕೋ ತುಲೆ ಗೈಸ್. ಕುಕ್ಕು ಪೆಜ್ಜೊಂಡಿಲ್ಲ ಒಂದೊಂದು ಚಿಕ್ಕಡು ಬಾರ್ದಿರು ಮಾರೆ. ಹಿಡಿಯೂರು ಪೋಟ್ ಹಾಕು. ಕುಕ್ಕು ವ್ಯವಸ್ಥೆ ಮಾರೆ. ಪೋಟ್ ಹಿಡಿಬೋದು. ಇದು ನಮ್ಮ ಕುಕ್ಕಿನ ಮರ. ಕೈ ಮಲ್ಲ ಗೈಸ್. ತುಲೆ ಮರ ಮಲ್ಲ. ಯಾರು ಗೊತ್ತಿಲ್ಲ ಗೈಸ್. ನೆತ್ರೆ ಚೂರು ಮುಳ್ಳು ಒಂದು ಚೂರು ಸಾಕು ಜೋಗ ಇಲ್ಲ ಕಾಪುಡು. ಕೊಯ್ಪುಡು ಸುಲಭನೇ ಅಣಿಯರೆ. ಓಕೆ ಗೈಸ್, ವೈಕ. ಹಾಂ. ಸರಿ ಅಮ್ಮ ಅವಶ್ಯ ತುಲೆ ಒಂದು ಪರಂದು ಕುಕ್ಕು ನಾಚೆ ಕಲಿಸಿದ ಅಂತ. ಅವು ಸಮಸ್ಯೆ ತಪ್ಪುರನೇ ತೋಟಪ್ಪ. ಆ ಗ್ರಿಪ್ ಇಜ್ಜಿ ಮರಕ್ಕೆ. ಎಲ್ಲಿ ಒಂದು ಅಗೆಲ್ಲ ಅಗೆಲ್ಲ. ದೋಣಿ ಕಾಣದ ಸಪುರ ಅವು ಒಂದು ಮೂರು ಗಂಜ ಉಂಟು. ತುಲೆ ತುಲೆ ಅವಶ್ಯ ತುಲೆ. ಮೂರು ಮೂರು ಐತರ ಹೋಯ್ತಾ. ಗೈಸ್, ಬಿದ್ದಿರಿ ನಕ್ಕೋಲು ಗೊತ್ತುಪ್ಪು ಬಿದ್ದರು ಇದೆ. నేను ಎಂಕಲ್ ದೊಮ್ಮ ನಾಗರ ಬೆತ್ತವ ಇತ್ತ. ನಮ್ಮ ನಾನು ಬುರ್ತು ಕುಕ್ಕು ತಿಂದಿರು ಒಂಜಿ. ഞാൻ ಟ್ರೈನ್ಗೆ ಪೋಯ್ ಐಕ್ ಅವು ಎತ್ತ ಬೂರ್ ನಾನು ಗೈಸ್. ಬೆಚ್ಚ ಉಂಡು ಗೈಸ್. ಮುಳ್ಳುಂಡು ಮಾರ, ಮುಳ್ಳು ರಾಸಿ ಐಕ್ಕೆ ಪಾಡ್ನಿ ಆದ್ರೆ ಪಾಡೊಚ್ಚು ಪಣ್ಣಗ ತೂವಲಿ ಬಿದುರು ಲೈಕ್ ತಕ್ಕ ಸೇರೊಂದುಂಡು. ಬೊಕೆಂಜ ದಪ್ಪ ಇದು ಬುಲ್ಲುಡಾಯ್ಜಿ ಬೆಚ್ಚ ಆಪುಂಡು ಗೈಸ್. ಸರಿ ಗೈಸ್, ಪೋಯ್ ಕರಣ ಪೋಯ್. ಒಂಜಿ ಟ್ರೈನ್ ಪಾಸ್ ನನ್ನ ಪಿರೊಂಜಿ ಬನ್ನ ಗೊತ್ತಾಪುಂಡು. ಎಂಚ ಗೊತ್ತಾಪುಂಡು ಪಂಡ ಅವಳೊಂಜಿ ದಪ್ಪದುಂಡತ್ತೆ ತೋಜುಂಡು. ದೊಂಬ ಆಪುಂಡು ಗೈಸ್, ತೋಜುಂಡು, ಚೂರು ಚೂರು ತೋಜುಂಡು. ಒಂಜಿ ರೌಂಡ್ ಶೇಪ್ ಉಂಡತೆ. ಐಟ್ ನಮ ದೂರದ ಸೌಂಡ್ ರಿಫ್ಲೆಶ್ ಆಪುಂಡು. ಪನ ಮುಲ್ಪ ಏರನಲ್ಲ ಪೋಂದಿತ್ತುನ ಎಲ್ಲ ಪಟ್ಟೆಡ್ ಅಕ್ಲೆಗ್ ಐತ ಸಂದೇಶ ಟ್ರೈನ್ ಬರೋದುಂಡು ಪನ್ಪುನಂಚಿ. ಇವು ಅವು ಎಕಡೆ ಆರು ಮಾ ಮಲ್ಪ ಆಮೆಟ್ ಒಂದು ಇರ್ತದೆ ಅಂಚನೆ. ಬಾಕಿ ಸೈಡ್ ಪೋಡೊಂದು ಅರ್ಥ. ಅಂಚೆ ನಮಕ್ ಗೊತ್ತಾಂ ಟ್ರೈನ್ ಪರ್ಪುನ ಒಲ್ಪ ಬತ್ತುನಂದು. ನಮ್ಮ ವೀರ ಬೆಜ್ಜೊಡವಾ నీకు వచ్చిదోను ముళ్ళు పోచు. ರಂಗ್ ಗೊತ್ತಿಜ್ಜಿ ಬಜ್ಜಿಲೆ ಅಬ್ಬಾ. ಪೂರ ಬಾಡುದ್ರ. ಅಮ್ಮ ನಮ್ಮ ಬಣ್ಣ ಅರ್ಥ ಆಗುದು ಗೈಸ್. ಬಿದುರ್ದನೆ ಕೇಳ ನಾವು ಎತ್ತು ಆಗುನ್ ಕೈಕ್ ಬರ ಫುಲ್ ಆಗು ಬಿದುರ್ದನೆ. ಏನೇ ಕಲ್ತು ನಾಗರ ಬೆತ್ತವನ ಇತ್ತ ಟೀಚರ್ ಹೈಟ್ ಇತ್ತೀನಿ ತುವಲ್ ಗೈಸ್. ಇದೊಂದು ವಿಷಯ, ಈ ಬಿದಿರು ನೆಟ್ಟು ಫಸ್ಟ್ ಕಣಿಲೆ ಆಪು ನಾವೇ. ಹಾಂ, ಅನಸು ಅಂತೇಳಿ ಕೊಡ್ತಾರೆ. ಆ ಸೈಡ್ ಕೊಳ್ಳಿದ್ದೀಯೆ ಇನ್ನು ಬಾಟ ಕೊಡ್ಪಾಯ್ಯಾ ಸಂತೆ ಎಂಚಿನ ಬೇರೆ ಜಿಪ್ಪ ತುಳೆ ಗೈಸ್. ಅಬ್ಬಾ. ಪೇಜಿಲೆ ಅಲ್ಪದ ಪೇಜಿಲೆ ಔಟ್ ಔಟ್ ಪೇಜಿಲೆ ಹೋಯ್ ನಿಮ್ಮ ಟೈಮ್ ಪೇಜ್ ಹೋಯ್ತು. ಅಲ್ಗೈಸ್, ಮುಳುಗಲ್ ಬಿಟ್ಟರೆ ಪೂರ ಮಂಗಟ್ಟವನಿ. ಮಂಗಟ್ಟವನತೆ ಮುಂದೆ ತಾಗುಂಗ ಸ್ಟೂಲೆ ಮುಳ್ಳು. ಅರೆ ದಾನೆ ಸುಲಾಭ ಕೊಯ್ಯಿದ್ದು ಪಾಡ್ರೆ ಮುಳ್ಳು ಪೆಜ್ಜೊಡಿ ಯಾನು ಏ ಚಿಕನ್ ಬರ್ಪದಲ್ಲಿ ಪಿಂಕ ಇಂದ ಅಮ್ಮ ಚೆಲ್ಪಿಯ ಉಂಟು ಗೈಸ್. ಹೊಸ ಚಪ್ಪಲ್ ಪಾಲ್ ಜಾತ್ರೆ ಏ ಸೆಟ್ ಅಪ್. ಹೌದಕ್ಕ ಅಲ್ಲೇ ಅವಳು ಪಾರ್ದಿನಿ ಪೋಲ ಗೀರೆ ನುಕ್ಕೊಂಡು ಪೋಲ ಅಲ್ಲ ಅವಳೊಂಜಿ. ಅಯ್ಯೋ, ಇದು ಯಾನು ಪೆಜ್ಜಿದ್ದು? ಅಯ್ಯೋ. ಓಕೆ ಗಾಯ್ಸ್, ಬೊಕ್ಕ ತಿಪ್ಪ. ಎನ್ನ ಕುಕ್ಕುದ ಮರ ತೊಲೆ ಇದು ಮಲ್ಲ ನೈಟ್ ಗ್ರಿಪ್ is guys. ಮಿತ್ತು ವಾರಿ ಜನ ಪೋತ್ವೆ ತೂವಲಿ ಏತ್ ಮಲ್ಲ ಉಂಡು. ಚಿಕ್ಕೆ ಬಾಯ್ ಫಿರ್ ಮಿಲೆಂಗೆ ಗಾಯ್ಸ್. ಕೆಲವು ನೇರಳ ಉಂಡು ಅಂದ್ರೆ ರಡ್ಡು ಮುಚ್ಚಿ ತಿಕ್ಕುಂಡು ತಿವಲಿ ಮರ ಇತ್ತ. ಸರಿ ಗಾಯ್ಸ್, ಪೋಪುನಿ ನಿಮ್ಮಲ್ಲಮ್ಮ ತುಲೆ ಗಾಯ್ಸ್. ನೇರಳು ನೆಕ್ಸ್ಟ್ ನೇರಳು ದುಂಬಿ ಪೂರ ಉಂಟು ಮೂಲು. ವಾವ್ ಗಾಯ್ಸ್, ಫೀವ್ ನೀರುಳ್ಳು ಗಾಯ್ಸ್. ತುಲೆ ಗೈಸ್ ಗೈಸ್, ತಿಂಗಳು ಪಟ್ಟೆ ಬಂದಿಲ್ಲ ಓಡಿ ಒಂದು ಅಂಚನೆ ಗೈಸ್ ಅಂತಲೇ ಹೋಯ್ತು ಒಂದು ಸುತ್ತ. ഞാൻ ಪೋಪತ್ತು ಉದ್ದು ಕೈ ಎನ್ನ ಬಲಟ್ಟು ಪೋಪುನ. ಮುಂಚೆನೆ ಗೈಸ್, ಎಂಗಳು ಪೋಪು ಎಂಗಳಿಗೆ ಭಾರಿ ಜಾಲಿ ಕೆತ್ತಿತ್ತು. ಹಿಟ್ಟು ಅಯ್ಯಪ್ಪ ಅಯ್ಯಪ್ಪ. ಗೈಸ್, ರೈಲ್ ಬಸ್ ಇಂದ ಪೋಪುನ ಜಾಲಿ ಆಪುಂಡು. ಅಪ್ಪ ಗುರಿಯರು ನಾನು ಪೋಪೆ. ಏನ ದಪ್ಪ ಚಪ್ಪಲಿ ನಾನು ಉಂಟು. ಅವು ಹಾಕು. ಏ ಬರ್ತಿ, ಜಾಲಿ ಗೈಸ್, ಹಿಂಗೆ ಇಷ್ಟನೇ ಕೈತು ಬೇರೆ. ಚಿರಂಜೀವಿ ಮಿತ್ರ ಬಳಗ. ಹೌದು. ಐವತ್ತು ಮಾ. ಫುಲ್ ಡ್ರೆಸ್ ಪಾಟ್ ಹಾಕ್ತೀರಿ ಗೈಸ್. ಈಗ ತೂಪ ಒಲ್ಪ ಅಂದು ತೂಪವೆ.